ಅತ್ತೆ ಇರೆಗ್ ಬೈಟ್ಸ್ ಪುರ ಕೇನ್ ಬರತ್ತೆ ಎಂದೆತ್ತ ಪುರ ಕೊರ್ಪೆ ಬೈಟ್ಸ್ ಪುರ ಕೊರ್ಪರಿಗತೆ ಇರೆಗ್ ಏರ ಒಂಜಿ ಬೈಟ್ಸ್ ಆನಿ ಎಂದೆತ್ತ ನಮ್ಮ ನಮ್ಮ ಒಂದು ಯುದ್ಧದ ವಿಮಾನ ಫೈಟರ್ ಜೆಟ್ ಬತ್ತನತೆ ಅವು ಇತ್ತ ಕೆಲವು ಮಾರಿ ಸಂತಾನದ ನಿಜಾಂದೆ ಎನ್ನದಂದ ಕೊರ್ತೇನತ್ತ ರಫೇಲ್ ಆಯ್ ಪ್ರಕಾಶ್ ಧರ್ಮನಗರ ಆಯ್ ಪನ್ನಗ ನಿಜಾಂದೆ ನೋಡು ಎಂಕುಲ್ ನಿಜ ದೋಚೆಗೆ ತೆರೆದು ಮೆಗ್ಗೆ ಬಲ್ಲ ಎಲ್ಲ ಕೊಲ್ಲ ಅವು ಬೊಕ್ಕ ಐತ ನಿಜವಾದ ಕಿಂಗ್ ಪಿನ್ ಏರ್ ಪನ್ನಗ ಉಲ್ಲೇತಿ ಮುಳುಡ್ದೆ ಅವು ಯಾವ್ದಾದಂತ ಪನ್ನಗ ಫೈಟರ್ ಜೆಟ್ ಅವು ಅವು ಪನ್ಕ ವೀಕ್ಷೆ ಗೊತ್ತಾವಡತೆ ಒಂದು ಬಚ್ಚ ಪನ್ಲೆ ಎಂಕ್ ನೆನಪುಲ್ಲ ರಫೇಲ್ ದ ನಮಕ್ ಒಂಜಿ ರಡ್ ಮುಜಿ ನಾಲ್ ವಿಮಾನ ಬತ್ತನೆ ಹತ್ರ ನಮ್ಮ ಸೈನ್ಯ ಖಂಡಿತವಾದ್ಲ ಒಂಜಿ ಗ್ರೇಟ್ ನಮಕೊಂಜಿ ಹೆಮ್ಮೆ ನಮ್ಮ ಭಾರತೀಯರಿಗೆ ಅಂಚೆ ಅದು ಆ ಟೈಮ್ ಶರಣ ಒಂಜಿ ಕಾಲ್ ಬರ್ಪಣಿಗೆ ಫೈಟರ್ ಜೆಟ್ ಒಂದು ಬೈದಂಡೆ ರಫೇಲ್ ಬೈದಂಡೆ ಸೊ ಐಕ್ ಒಂಜಿ ಬೈಟ್ಸ್ ಕೊರ್ಲೆ ಆ ಬೈಟ್ಸ್ ಈ ಜನ ಕೊರ್ದಿತ್ತಂಡೆ ಇಂಕ ಅವು ಬಾರಿ ನೆನಪು ಬರೋನುಂಡು ಕ್ಲೇಡ ಪನ್ಮೂನು ಈ ಜನ ಇಂಚ ಬಂದನು ಮಾತೆರೆಗಳ ನಮಸ್ಕಾರ ಯಾನಿಗೆಲ್ಲ ಕ್ಯಾಂಡಿ ಕ್ರಶ್ ಶರಣ್ ಪಾತ್ರ ಒಂದಲ್ಲೇ ನಮ್ಮ ಮಾತೆರೆಗಳ ಸರ್ವಧರ್ಮದ ತುಳುನಾಡದ ಬಂಧುಲೆಗೆ ಸರ್ವಧರ್ಮದ ತುಳುನಾಡದ ಬಂಧುಲೆಗೆ ಭಾರಿ ಖುಷಿತ ವಿಷಯ ಏನ ಬಂದಾಗ ನಮಕ್ ರಫೇಲ್ ಫೈಟರ್ ಜೆಟ್ ಬೈದಂಡೆ ನಾಲ್ ಅಂಚೆ ಅದು ಯಾನ ಮಕ್ಕಳಿಗೆ ಆಲ್ ದಿ ಬೆಸ್ಟ್ ಮಾಡೋದು ಆಲ್ ದಿ ಬೆಸ್ಟ್ ಅಂತ ಆಲ್ ದಿ ಬೆಸ್ಟ್ ಪಂಡ್ರೆ ಎಂಚಿನ ಪನಡೊಂದು ಗೊತ್ತುಜಿ ಮಾರ್ರೆ ಆ ಜನ ಲಾಸ್ಟ್ ಒಂಜಿ ಖುಷಿ ಆದ ಒಂಜಿ ಇಂದು ಮನ್ಪ ನಮ್ಕ ಪೂರ ಒಂಜಿ ಪೆರ್ಮೆದ ವಿಷಯ ನಾನು ವಾ ಒಂದು ಯುದ್ಧ ವಿಮಾನಲ್ಲಿ ಬತ್ತನ ಕ್ಷಣ ಮಾತ್ರ ರಟ್ಟವನ ಅಂಚಿನ ರಫೇಲ್ ಬೇ ಅತ್ತೆ ಹೆಂಗೆ ಗೊತ್ತುಜಿ ಮಾರ್ರೆ ಐತ ಬಗ್ಗೆ ದಾದಂದು ವಿಷಯ ಬಂದಾಗ ರಫೇಲ್ ಗೊತ್ತುಜ ಮಾರ್ರೆ ಬಕ್ಕ ದಾದ ನೆರ್ದ್ ಆ ಮನ್ಪ ನಿಕ್ಕ ಮನ್ಪ ಅಂಕುಲ್ ಎಂಕುಲ್ ಎಡಿಟ್ ಮನ್ಪ ಸಾವು ಸುಡ್ಕಾನ್ ಮನ್ಪ ಮಂಡದು ಪಿರ ಫೋನ್ ಮಂತದ ಹಿಂಗೆ ನಿನ್ನ ಕರ್ಮನ ರಫೇಲ್ ಬೈದು ಆಲ್ ದ ಬೆಸ್ಟ್ ಬಂದ್ರೆ ನಿನ್ನಿಲ್ಲಡೆ ಗೊಬ್ಬುನ ಬೈದಿನ ಅದಕ್ಕೆ ಅಂತಾರೆ ಇನ್ನೊಂಜಿ ನಾಚಿ ಕೆಟ್ಟವಡು ಮಾರ್ರೆ ಅನ್ನಕುಲ್ ನಿಕ್ಕುಲ್ ಪೂರ ಇಟ್ಲ ಸೀರಿಯಸ್ ಅವೇಗ ಮಕ್ಕರಾದ ದಿನೊಪ್ಪ ಎಂಕಲ ಕೂಡ ಅಕ್ಲಿಗೆ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೇರು ಆಲ್ ದಿ ಬೆಸ್ಟ್ ಬಂತಜಿ ಕೂಡ ಐಕೆ ಡ್ರೈವರ್ ಆಗ್ಲಿ ವಿಟಿ ಪಾಡ್ಲೆ ಬಿಗ್ ಬಾಸ್ ವಿಟಿ ಪ್ಲೀಸ್ ಪಾಡ್ಲೆ ಅಂಚ ಬಿಗ್ ಆಲ್ ದಿ ಬೆಸ್ಟ್ ಬಂದ್ರೆ ಅಕುಲ್ ರಫೇಲ್ ಬತ್ತೊಂದು ಗೊಬ್ಬರ ಬೊಪ್ಪಿನ ಮಾರ್ರೆ ಆಲ್ ದಿ ಬೆಸ್ಟ್ ಬಂದ್ರೆ ಅಂಚ ಐನ್ ಕಡಪುರದ ಎಂಗ್ಲು ಸೆಂಟ್ರಲ್ಗೆ ಅಕ್ಲಿ ಬೊಕ್ಕ ಮಾಡ್ದೇರ ಅಕ್ಲ ಅವ್ಲು ಸೈನ್ಯಾಡ್ ಅಂಚ ಅವ ಇವಾಗ ಸಿನಿಮಾ ಬೇತೆ ಬೇತೆ ಸಿನಿಮಾ ಬರ್ತಂಡೆ ಇದು ಬೊಕ್ಕ ಕಲಾರಂಗ ಚಿತ್ರರಂಗ ರಂಗ ಕಮಿಡ್ಲಗ ಮಂಜಿ 22 23 ಸಿನಿಮಾ ಎಲ್ಲೆಲ್ಲಿ ರೋಲ್ ಆಂಡಲ್ಲ ಎಂಗ ಮನಸ್ಸು ಖುಷಿ ಕೊರ್ಪಿನಂಚಿನ ರೋಲ್ ತಿಕ್ಕಂಡು ಈತ ಪೂರ ಪಾತ್ರ ಪನ್ನಗ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಪಂಡ್ರೆ ಪಂತನೆ ಇದ್ದಾರೆ ಫ್ಯಾಮಿಲಿ ಇದ ಎನ್ನ ವೈಫ್ ನಮಿತಾ ಬಂಡದು ಮಗೆ ಪೂರವ ಬಂಡದು ಇರ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಎನ್ನ ಲವ್ ವಿತ್ ಅರೇಂಜ್ ಮ್ಯಾರೇಜ್ ಲವ್ ವಿತ್ ಅರೇಂಜ್ ಮ್ಯಾರೇಜ್ ಪಂಡ ಲವ್ ಒಂದು ನಿಜವಾದ ಆತಿನತ್ತು ಎಂಕಲ್ ಎನ್ನ ಫ್ರೆಂಡ್ ತೂದು ಪಂಡೆ ನಿಕಲ್ನ ಕಾಸ್ಟದ ಪೊಣ್ಣು ಅಪ್ಪನ ಅಂತ ಕೇಂದ್ರಿ ಪಂಡ ಅಪ್ಪಗ ಪಂಡೇನು ಎನ್ನ ಪಂಡ ಅಮ್ಮಗೆ ಬರೋ ಹುಷಾರಿತ್ತು ಜಾರು ಪಂಡ ಜೆತ್ತಿನ ಅಲ್ಪ ಇತ್ತಾರೆ ಎನ್ನ ಮಲ್ಲ ಇಂಟೆನ್ಷನ್ ಇತ್ತು ನಮ್ಮ ಹುಷಾರಾವಡು ಪಂಡ ಡೈಲಿ ಫಿಸಿಯೋಥೆರಪಿ ಡಾಕ್ಟರ್ ಮಕ್ಕಳು ಬರೋಂದಿತ್ತೇರು ಅರ್ಲಕ್ಕದಂತದ್ದು ಪಂಡ ಸ್ಟಿಪ್ ಆದಿತ್ತು ಸೈಡ್ ಪೋದು ಏನು ಪಂದಿತ್ತೆ ಮಲ್ಲ ಎನ್ನ ಅವ್ವೇ ಡ್ರೀಮ್ ಉಪ್ಪುಂಡು ಬಕ್ಕ ಮಧ್ಯ ಮಧ್ಯ ಇಜ್ಜಿಂದು ಬಕ್ಕ ಪೊಣ್ಣು ಎನ್ನ ಫ್ರೆಂಡನ ಫ್ರೆಂಡ್ ಆಲ್ ಸೊ ಆರು ಬಂಡಾರೆ ಸೇಮ್ ಕಾಸ್ಟ್ ಇಂಚ ಆಬಲ ಪ್ರಪೋಸ್ ಮಾಡ್ತೇರಿ ಇಂಚ ಕಾಲ್ನ ಪಪ್ಪಾಡಲ್ಲ ಬಾತೇರಿ ಮದ್ಮೇನ್ ಅತ್ತೆ ವಿಷಯ ಬಕ್ಕ ಲವ್ ಪಂಡದ ಎಂಕುಲು ಮಸ್ತ್ ವರ್ಷ ಲವ್ ಮಂತದ ಹೌದಲ್ಲ ಹಚ್ಚಿ ತುಯ್ನಿ ಐನಿ 1 ಇಯರ್ದಲ್ಲೇ ಮದ್ಮೆ ಆತ ನಾನು ಆರ್ಲ ಆ್ಯಕ್ಟಿಂಗ್ ಮಾಡ್ತಾರೆ ಆರು ಪಂಡ ಆ್ಯಕ್ಟಿಂಗ್ ಬೊಕ್ಕ ಬತ್ತಿನ ಅಲ್ಲ ಆ್ಯಕ್ಟಿಂಗ್ ಅದು ಗೊತ್ತು ಜಾಲಿ ನಿಜ ಅದು ಗೊತ್ತು ಜಾನ್ ಅಪ್ಪಗ ಬೆದ್ರದ ಟೀಮ್ ಉಡುಲ್ಲ ಎಂಕ ಅಪ್ಪಗ ಲೇಡಿ ಕ್ಯಾರೆಕ್ಟರ್ ಮನ್ಪನ ಸಾರಿ ತುತ್ತವರ ಬರೋಂದಿತ್ತೀನಿ ಅವು ಒಂಜಿ ಮಲ್ಲ ಇನ್ಸಿಡೆಂಟ್ಸ್ ಆಯ್ತು ಪನ್ನಾಗ ಅವು ಒಂಜಿ ಕ್ಯಾರೆಕ್ಟರ್ ಮನ್ಪಡ ಏನಲ್ಲಿ ಮಲ್ತಜಲ್ಲ ಐಕ್ ಮೊಲ್ಡ ಮಲ್ಪಯರು ನಿಜಾರು ಚೇತನ್ ರೈನ ಕುಲ್ಪುರ ಓಪ್ಸ್ ಜಿಂಜಾತ ಆಪುಂಡಿಂಡ ಪಕ್ಕ ಲಕ್ಷ್ಮೀಶ್ ಗಂಜಿ ಮಠ ಹರಿಶ್ಚಂದ್ರ ಬೆರಡಿ ಮಕ್ಕಳು ಪಂಡೇರಿ ಎಂಕುಲ್ ಕಲ್ಪವನಿ ಬೈಯದಲ್ಲೇ ಅಂಚ ಕಾಂಡಿಡ್ದು ಬೈಯಾಗ ರೆಡಿ ಆಯ್ತೀನಿ ಅಂಚಿನ ಆರ್ಟಿಸ್ಟ್ ಅಲ್ಲ ಸರಿ ಇಟ್ಟು ಪೂರ ಪಾತ್ರ ಬತ್ತ ಫ್ಯಾಮಿಲಿ ಅವನು ಪೂರ ಅಂಡ್ ಶರಣ್ ಒಂಜಿ ಟೈಮ್ ಮಾಡಿ ಪೆಟ್ಟಿಸ್ಟಿಗೆ ಪೆಟ್ಟಿಸ್ಟ್ ಪೆಟ್ಟಿಸ್ಟ್ ಅಂದು ಪೆಟ್ಟಿಸ್ಟ್ ಪಂಡಾಗ ಒಂದು ಅಂಚನೆ ಜೀವನ ಇತ್ತನು ಚಾಲಿ ಪೋಲಿ ಇಲ್ದಲ್ಲಕ್ಕ ಅಪ್ಪಗ ಪೆಟ್ಟಿಸ್ಟ್ ಆತನು ಕೇಸಲ ಆತನು ಪೆಟ್ಟುಕಲ ಟೈಪ್ ಇತ್ತನ ಪೆಟ್ಟುಪಲ್ಲ ಟೈಪ್ ಇತ್ತನು ಪಂಡ ಪೂರೆಕ್ಲಂದ ಪೋಂದಿತ್ತು ಒಂಜಿ ಕೆಲವೊಂಜಿ ವಿಷಯ ಪಂಡಾಗ ನಂಗೆ ರಜ್ಜಿತ್ತಿನ ಕೆಲ ವಿಷಯ ಆತನು ಅವು ಏತ್ ಸರಿ ಏತ್ ತಪ್ಪು ಒಂದು ಅವೇನು ಇತ್ತಲ್ಲ ಒಂದು ಅನ್ಪರ ಪಂಡಾಗ ಅಪ್ಪಗ ಆತ ಮೈಂಡ್ ಸೆಟ್ಟಲ್ಲಿ ಇಜ್ಜಾನ್ ಅಬೋದು ಕೇಂದ್ರ ಬತ್ತಾರದ ಅಲ್ಲಜ್ಜಿ ದುಡುಕುದ ಅಂತನು ಮಕ್ಕ ಕೇಸ್ ಆತಿನ ಪೂರ ಬೇತೆ ವಿಷಯ ಅವು ಇಜ್ಜಾಂದಿನ ವಿಷಯ ನಾನು ಹೋಯ್ತು ಪಾಡ್ತು ಪೂರ ಮಸ್ತ್ ಟಾರ್ಚರ್ ಕೊರಿಯಡ್ ಅವು ಹಾಕಲಿ ತಿಂದೇರ್ಪಿರ ಯಾ ನಿಜವಾದ ಕೆಲವು ಒಂಜಿ ವಿಷಯ ಇಜ್ಜಾಂಡ್ ಅಪ್ಪಾಗ ಏನನ್ನು ಪೊಕ್ಕಡೆ ಬೊಡು ಬೊಡೊಂದೆ ರೌಡಿ ಶೀಟರ್ಡು ಪಾಡ್ತು
ಬೊಕ್ಕ ಏನು ಮಸ್ತ್ ಪಂಡ ಮಸ್ತ್ ಡಿಪಾರ್ಟ್ಮೆಂಟ್ ಅಕ್ಲಿಗೆ ಗೊತ್ತಿತ್ತು ನಾನು ಇಂಚ ನಾನು ಪಂಡ ಯಾನ್ ಏತ್ ಕದ್ದು ಮುಚ್ಚಿದ್ದಾನೆ ಅಕ್ಲಿಗೆ ಇನ್ಫಾರ್ಮೇಷನ್ ತಿಕ್ಕೊಂಡೆ ಬೊಕ್ಕ ಅಕ್ಲಿಗೆ ಗೊತ್ತಿತ್ತು ಪೂರ ಎಡ್ಡೆಡ್ ರೀತಿಡೆ ನಾನು ಪಾತ್ರಂದಿತ್ತೇರು ಪೂರ ಬೊಕ್ಕ ತನ್ನತಿಗೆ ಬುರ್ದುಕೊಂಡು ಇತ್ತೆಲ್ಲ ನಾ ವಿಷಯ ಇಜ್ಜಿ ದೋಸ್ತಿ ಕೂಟಡೆ ಇಜ್ಜಿ ಏರ್ನಲ್ಲ Pure Masthi with Manju Rai.